ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಲಾಸ್ಟ್ ದ ವೀಡಿಯೋಸ್ ನಿಗಲ ಸ್ವಾಮಿ ಕೊರಗಜ್ಜನ ಸಾನ್ನಿಧ್ಯ ಅಂತ ಇದ್ದಾರೆ ಅಂಚನೆ ಇತ್ತದ್ದು ನಮ್ಮ ಮುಲ್ಪನೆ ಮುಟ್ಟ ಕೊಳಲಿ ರಾಜರಾಜೇಶ್ವರಿ ದೇವಸ್ಥಾನಕ್ಕೆ ಪೋಂದಿಲ್ಲ. ಸೊ ಎಂಚೆಲ್ಲ ಪೋಂದಿಲ್ಲ ಆಲ್ಮೋಸ್ಟ್ ತುಳುನಾಡು ಮಾತೆಲ್ಲ ಈ ನಮ್ಮ ಕೊಳಲಿ ದೇವಸ್ಥಾನ ತೂದಿಪ್ಪರು ಪೋದಿಪ್ಪರು ಮಸ್ತ್ ಫೇಮಸ್ ದೇವಸ್ಥಾನ. ಸೊ ನಾನು ಪೋಂದಿಲ್ಲ ಲೈಕ್ಗೋಸ್ಕರ ನಿಕ್ಲೆಗ್ ವೀಡಿಯೋಸ್ ಮಾಡ್ತಾ ತೋರಿಸ್ಕೊಂಡಿಲ್ಲ. ಸೊ ಮುಲ್ಪ ಲಂಚನೆ ಉಲಾಯ್ದ ವೀಡಿಯೋಸ್ ಎಪ್ಪ ರಾವಂದು ಯಾವಂಡ ಮಸ್ತ್ ಮಲ್ಲ ದೇವಸ್ಥಾನ ಅಂಡ ಪಾಡ್ವೆ ಇದರಿಂದ ಕ್ಲಿಪ್ಪಿಂಗ್ಸ್ ಎತ್ತದು ಪಾಡ್ವೆ ತೂಕ ಇದ್ದಂತ. ಓಕೆ, ನಮ್ಮ ದೇವಸ್ಥಾನದ ದ್ವಾರ ಬತ್ತ ಕೊಲ್ಲಲೇಗ ಇನ್ನಿದೆಲ್ಲ 10 ಜನ ಇಪ್ಪಂದು ಶನಿವಾರ. ನಮ್ಮ ಗಾಡಿ ಮೂಡು ಪಾರ್ಕ್ పొలలిద చెండు తకండు జోకులు కొప్పున పొర్లుతులే ఎంచ గొబ్బందులేరు వారి పొర్లు తుయ్యారే గొబ్బున ఆకలేకి పొర్లు ಕೆಸರದಾಗ ತಲಕಾತ. ತುಯ್ಯರ್ ಮಾತೆರ್ಲ ನಮ್ಮ ಪೊಳಿದ ದೇವಸ್ಥಾನ ಎಂಚ ಉಂಡು ಒಂದು ದೇವಸ್ಥಾನ ಮಸ್ತ್ ಜನ ಪತ ಇಪ್ಪರು ಅಂಡಲ ಕೆಲವರು ಬರಂದನಕ್ಲೆಗ್ ಈ ವಿಡಿಯೋ ಇಂಚಿನ ಬೈದ್ನಕ್ಲು ತೂದು ಬೊಕ್ಕಲತ್ತು ಖುಷಿ ಪಡೆಯವಲಿ. ನಾನು ಈ ವಿಡಿಯೋನ ಇಡೀಗೆ ಎಂಡ್ ಮಂತಂದಲ್ಲ ಇಕ್ಲೆಗ್ ನನನಾಥ ದೇವಸ್ಥಾನಲು ನಾ ದುಂಬುದ ವಿಡಿಯೋ ತೋಜಿದು ಬರಂಡು ಅಂಚನೆ ಕೆಲವು ಎಡ್ಡೆಡ್ಡೆ ಪ್ಲೇಸಸ್ಲ ತೋಜಿದು ಬರಂಡು. ಸೊ ಕಾತುಂದು ಇಪ್ಪಲೆ ನೆಕ್ಸ್ಟ್ ದ ವಿಡಿಯೋಗು. ಥ್ಯಾಂಕ್ ಯು ಸೊ ಮಚ್.